ನಮಸ್ಕಾರ ಮಾತಿರಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ನ್ಯೂ ವ್ಲಾಗ್ ಇನಿ ಗುರುವಾರ ಮಧ್ಯಾಹ್ನ ಒಂಜಿ ಗಂಟೆ ಅವನ್ ಬತ್ತನೇನ ಪೂರ ಕೆಲಸ ಆಣ ನಾನು ಉಂಪುನ ಒಂಜಿ ಬಾಕಿ ಉಂಡು ಬಂಜಿ ಗಟ್ಟಿ ಉನಾರೆ ಉಂಡು ಆ್ಯಂಡ್ ಇನಿ ಚಿಕನ್ ಬಿರಿಯಾನಿ ಉಂಟು ಕೋಡಿದ ಚಿಕನ್ ಬಿರಿಯಾನಿ ಮಾತ್ರ ಕೋಡಿದಾಯ ಚಿಕನ್ ಬಿರಿಯಾನಿ ಮಂತಿದ್ದೀನಿ ಇತ್ತೆ ಗೊತ್ತಾಪುಂಡು ದಾಯಿಗಂದು ಆ್ಯಂಡ್ ಲಾಸ್ಟ್ ವ್ಲಾಗ್ ಗಣಪತಿನ ಪ್ರೊಸೆಷನ್ ದ ವ್ಲಾಗ್ ತುಯ್ಯಾರ ಮೋದಿನ್ ತುಯ್ಯಾರ ಮಾತಿಲ್ಲ ಓಕೆ ಇರಾನಲ್ಲೂ ಮಿಸ್ ಮಲ್ದಿತ್ತಡ ಗಣಪತಿದ ಪ್ರೊಸೆಷನ್ ವ್ಲಾಗನ್ನು ಮಾತಿಲ್ಲ ಲಾಸ್ಟ್ ವ್ಲಾಗ್ ಆದಿತ್ತು ಅವೇ ವಿಡಿಯೋ ಸೊ ಮಾತಿಲ್ಲ ನಿಕುಲ್ ತುಲೆ ಒಂಚೂರು ಜಾಸ್ತಿನೇ ತೂತರ್ ನಿಕುಲು ಸೊ ಹೆಂಗ್ ಕರ್ತಾಡು ನಿಕುಲ್ ಏನೋ ಡೈರೆಕ್ಟ್ ಅದು ತೂದು ಯಾನ್ ಒಂಚೂರು ಪಿಟಿಲ್ ಪಾಡಿನಲ್ಲೇ ಕಾಪುಣ ಅಂದು ಆ ವಿಡಿಯೋ ನಾನು ಇಂಚ ಜಾಸ್ತಿ ನಿಕಲ್ಡ ಪಟಂಗ ಪೂರ ಹಾಕೋಣ ನಿಕುಲ್ ಕಡಿಮೆ ತೂಪರು ಇಂಚ ದಾದಾಣದ ವಿಡಿಯೋಸ್ ಬಂದು ಜಾಸ್ತಿ ತೂಪರು ಸೊ ದಿನ ದಾದಾಣಲು ಉಪ್ಪುನ ಪಲ್ಲೆ ದಾಲ್ ಉಪ್ಪುಜಿ ಓಕೆ ಒಂದೇ ದಿನ ನಿಕುಲ್ ಏನೋ ಡೈರೆಕ್ಟ್ ಅದು ತುಜರ್ ಖಾಲಿ ವಾಯ್ಸ್ ಓವರ್ ಕೊರಿಯೆ ರೀಸನ್ ಪನ್ಪೆ ಅಂದಾಯೆ ಅಂದ್ ಏ ಪಾಂಡಲೇನದು ನನದ ಬೊಕ್ಕದ ಬ್ಲಾಗ್ಸ್ ಪೂರ ಪನೊಂದು ಪೊಬ್ಬೆ ಬಟ್ ಇತ್ತೆ ಸದ್ಯಾಗ ಬೇಡ ಅದು ಬೇಡ ಆ್ಯಂಡ್ ನಾನೇನು ಜಡೆ ಪಾಡ್ದಿತ್ತಲೆ ಶುಕ್ ತೋಜೊಂದುಂಡ ಪನ್ಲೆ ಮೂರು ಪೂರ ಸಾರಿ ಕುಲ್ದುಜಿ ಒಂದು ಪೂರ ಕುಜಲ್ ಇಂಚ ಫ್ರಂಟ್ ಪೂರ ಕಟ್ ಮನ್ಪುನಾಗ ಆಯ್ಕುಲ್ ಪೂರ ಉದ್ದ ಉಪ್ಪುಜ ಮೂಲೆ ಅರ್ಧಡೆಪ್ಪು ಬಟ್ ದಟ್ಸ್ ಓಕೆ ಯಾನ್ ಇಂಚ ಏಪಲ ಒಂಜೇ ಹೇರ್ ಸ್ಟೈಲ್ ನಿಕಲ್ಡ ಪಾತೆರೊಂದು ಉಪ್ಪೈತೆ ಸೊ ಅಂಚ ವಿಡಿಯೋ ಮನ್ಪುನಾಗ ರಪ್ಪಕ್ಕೆ ಒಂಜಿ ಜಡೆ ಪಾಡ್ದು ನಿಕಲ್ಡ ಪಾತೆರಿ ಸೊ ಇನಿ ಅತ್ ಕೋಡೆ ಬೈಯಡ್ ಒಂಜಿ ಬಾಲೆದ ಎಂಕಲ್ ನನ್ನ ಫ್ಯಾಮಿಲಿ ಇದ್ದ ಬಾಲೆ ಎನ್ನ ಹಸ್ಬೆಂಡ್ ಸೈಡ್ ಫ್ಯಾಮಿಲಿದ ಬಾಲೆ ಆ್ಯಂಡ್ ಆ ಬಾಲೆದ ಬರ್ಡೇ ಇತ್ತು ಮತ್ತೆಲ್ಲ ವಿಶ್ ಮನ್ಪುಲೆ ಸೊ ಆ ಬರ್ಡೇನು ಯಾನು ಕ್ಯಾಪ್ಚರ್ ಮಂತದೆ ಶಾರ್ಟ್ ಆ್ಯಂಡ್ ಬೊಕ್ಕ ಸ್ವೀಟ್ ಅದು ಕ್ಯಾಪ್ಚರ್ ಮಂತದೆ ಅವೇ ನಾನು ನಿಕಲ್ಲೊಟ್ಟಿನಿ ಶೇರ್ ಮಂತದಲ್ಲೇ ಸೊ ಇಟ್ ವಿಲ್ ಬಿ ಅ ಫ್ಯಾಮಿಲಿ ವ್ಲಾಗ್ ಆ್ಯಂಡ್ ಬರ್ಡೇ ವ್ಲಾಗ್ ರಿಟಿಲ್ ಆದುಪ್ಪುಂಡು ಸೊ ಎನ್ನ ಫ್ಯಾಮಿಲಿದ ಚೂರು ಒಂಚೂರು ಲೈಟ್ ಆದಿತ್ತು ಒಂಚೂರು ವಿಡಿಯೋ ಮನ್ಪುನಾಗ ಮನೆಗೆ ಬಂದೆ ಕುಲ್ವೇರಾವೆ ಐ ಮೀನ್ ಇಜ್ಜಿಂಡ ಪೂರ ಬಲ್ತೊಂದಿತ್ತಿನ ಕುಲು ಇತ್ತು ಒಂಚೂರು ಲೈಟ್ ಅದು ಒಂಚೂರು ವಿಡಿಯೋ ಯಾನ್ ವಿಡಿಯೋ ದೆತ್ತುಜಿ ನಾ ಮಾತೆಲ್ಲಕೇನು ಬೇರು ವಿಡಿಯೋ ಮಲ್ಪು ಜನ ಅಂದು ಇಜ್ಜಿ ಅನ್ ಪನ್ಪೆ ದೆತ್ತುಂಡ ದೆತ್ತೊಂದುಲ್ಲ ದೆಪ್ಪುಚ್ಚಿ ಅನ್ ಪನ್ಪೇರಿ ಸೊ ದಿಸ್ ಆ ಫ್ಯಾಮಿಲಿ ಪ್ರಾಬ್ಲಮ್ ಓಕೆ ಕೋಡೆ ಮನಿ ಪಂದೆ ಕುಲ್ದಿತ್ತೆ ಅಪ್ಪಾಗ ಪೂರಕ್ಕೇನೊಂದಿತ್ತೆ ವಿಡಿಯೋ ದೆಪ್ಪು ಜನ ಅಂದು ನಿಕುಲ್ ನೆರ್ಪರ ತಾಯಿಕೆ ದೆಪ್ಪುಜಿ ಅನ್ ಪನೊಂದಿತ್ತೆ ಸೊ ಎಂಚನ ಒಂಜಿದ್ದೇ ಇದೆ ಎನ್ನ ಪೂರ ಎನ್ನ ಹಸ್ಬೆಂಡ್ನ ಸೈಡ್ ಫ್ಯಾಮಿಲಿ ದ ಕುಲಾವೆ ಸೊ ಅಕಲೆಲ್ಲ ಪೂರ ತುಲೆ ಆ್ಯಂಡ್ ಬಾಲೆದ ಬರ್ಡೇ ಎಲ್ಲ ತುಲೆ ಆ್ಯಂಡ್ ಅಗೇನ್ ಯಾನ್ ಪನ್ನರೆ ಉಂಡು ಲಾಸ್ಟ್ ಪ್ರೊಸೆಷನ್ ದ ವ್ಲಾಗ್ ಉಂಡತ್ತೆ ಅವು ಯಾನ್ ಎನ್ನ ವಿಡಿಯೋ ಬೊಕ್ಕ ಅಪ್ಲೋಡ್ ಆಯ್ ಬೊಕ್ಕ ತುಯೆ ಕೆಲವರು ಯಾನ್ ಮಿಸ್ಟೇಕ್ ಮನ್ಪೈತೆ ಸೊ ವಿಡಿಯೋ ಅಪ್ಲೋಡ್ ಆಯ್ ಬೊಕ್ಕ ಕೆಲವರು ಕುಲೊಂದು ತೂಪೆ ಎನ್ನ ವಿಡಿಯೋ ಎಂಚ ಬೈದನಂದು ಅಪ್ಪಾಗ ಹೆಂಗೆ ಫೀಲ್ ಆಂಡ್ ಏನ ಕ್ಯಾಮರಾ ಸರಿ ಇಜ್ಜ ಅಥವಾ ದಾದ ಅನ್ಗೊತ್ತುಜಿ ಹೆಂಗೆ ಒಟ್ಟು ದಾದನ ಕ್ಲಾರಿಟಿನೇ ಇತ್ತಿಜಿ ವಿಡಿಯೋಡು ಒಂಜಿ ಲೈಟಿಂಗ್ ದ ಪ್ರಾಬ್ಲಮ್ ಎನ್ನ ಕ್ಯಾಮರಾದ ಪ್ರಾಬ್ಲಮ್ ಐ ಡೋಂಟ್ ನೋ ಮೇ ಬಿ ಎನ್ನ ಕ್ಯಾಮರಾಡೆ ದಾದಣ್ಣದ ಪ್ರಾಬ್ಲಮ್ ಉಂಡ ಅಂದಿತ್ತೆ ಇಂಕ ಒಂಚೂರು ಫೀಲ್ ಆವೊಂದುಂಡು ಕೆಲವೊಂಜಿ ವಿಡಿಯೋಸ್ ಕ್ಲಾರಿಟಿನೇ ಇಜ್ಜಿ ಸೊ ಅಂಚಾದು ಇಂಕ ಸ್ಯಾಟಿಸ್ಫ್ಯಾಕ್ಷನ್ ಇಜ್ಜಾಯ್ತು ಕ್ಲಾರಿಟಿ ಇಜ್ಜಿ ಅಂದ್ ಬಟ್ ಅಪ್ಲೋಡ್ ಮಂತದಾಂಡ್ ಆ್ಯಂಡ್ ನಿಕುಲ್ ಒಂತ ಜಾಸ್ತಿನೇ ತೂತಾರವೇನು ಸೊ ಅಂಚೆನೆ ಕೋಡೆದ ಬರ್ಡೇದ ವಿಡಿಯೋಲ ಒಂಚೂರು ದಾದನ ಒಂಜಿ ಕ್ಲಾರಿಟಿ ಇಜ್ಜಿ ಅಂತ ಫೀಲ್ ಆಪುಂಡು ಬಟ್ ಎನಿವೇಸ್ ಯಾನ್ ಕ್ಯಾಪ್ಚರ್ ಮಂತದೆ ಆ್ಯಂಡ್ ನಿಕಲ್ ಒಟ್ಟಿತ್ತೆ ಶೇರ್ ಮಂತಂದಲ್ಲೇ ಈ ಫ್ಯಾಮಿಲಿ ವ್ಲಾಗ್ ಈ ಬರ್ಡೇ ವ್ಲಾಗ್ ನಿಕುಲ್ ಒಂಜಿ ರಪಕ್ಕ ಪೋದು ತೂನ್ ಬೆಲೆ ತುಕ ವಾವ್ ಒರೆ ಕೇಕ್ ಏತು ಶೋಕು ಕುಲ್ತುಂಡು ಆಕ್ಚುಲಿ ಕೇಕ್ ಪನೊಂದುಂಡು ಏನನ್ ಪೊಕ್ಕಡೆ ದಾಯಿ ನಿಕುಲು ಇಂಚ ಕುಲ್ಲಾದರು ಪ್ಲೀಸ್ ಬೇಗ ಬೇಗ ಕಟ್ ಮನ್ಪುಲೆ ಬೊಕ್ಕ ಬೇಗ ತಿನ್ಲೇತೆ ಅನ್ ಪನ್ಪುನ ಲೆಕ್ಕ ಉಂಡು ಸೊ ಬಾಲೆದ ಬರ್ಡೇ ತೂ ಒಂದುಲ್ಲರು ಆತ ಸಾರಿ ಪುದರ್ ತೂ ಒಂದುಲ್ಲರು ಎಸ್ ಟುಡೇ ಇಸ್ ಕನಿಷ್ಕಾಸ್ ಬರ್ಡೇ ಉಂದುವೆ ಬಾಲೆದ ಬರ್ಡೇ ಸೊ ಜಾಸ್ತಿ ಟೈಮ್ ವೇಸ್ಟ್ ಮಲ್ಪುನ್ ಬೊಚ್ಚಿ ಸೀದಾ ನಮ್ಮ ಸೆಲೆಬ್ರೇಷನ್ ದ ವಿಡಿಯೋ ತೂಕ start birthday Kanishka happy birthday to you happy birthday happy birthday to you God bless you may the good ಕಟ್ ಮನ್ಪೆ ಯಶವಂತ್ ನೈಫ್ ಕಟ್
ಕೇಕ್ ಕಟ್ ಮಲ್ಪುನ ಜನ ಬೇತೆ ಪಂಡ ಏನ ಹಸ್ಬೆಂಡ್ ಕಟ್ ಮಲ್ತೊಂದುಲ್ಲೇರು ದಾಯಿಗನ್ ಪಂಡ ಎಂಕ್ ಒಂಚೂರು ವಿಡಿಯೋ ಮಲ್ಪರೆ ಇತ್ತನ ಆ ಕೇಕ್ ಕಟ್ದು ವಿಡಿಯೋ ಬೋರ್ಡ್ ಇತ್ತನ ನಿಕಲ್ ನೋಟು ಶೇರ್ ಮಲ್ಪರೆ ಇತ್ತನ ಸೊ ಜನ ಚೇಂಜ್ ಕೇಕ್ ಕಟ್ ಮಲ್ಪುನ ಆರು ಈಕ್ವಲ್ ಪಾರ್ಟ್ಸ್ ಕಟ್ ಮಲ್ತೊಂದುಲ್ಲೇರು 2 kg ಕೇಕ್ ಪಂತಿ ನಾವೇ ಅವು ಮಸ್ತ್ ಒರಿದುಂಡು ದಾಯಿ ಪಂಡ ಕ್ರೀಮ್ ಕೇಕ್ ದ ಟೇಸ್ಟ್ ಬೇತೇನೆ ಒಂದೊಂಜಿ ಕೇಕ್ ದ ಟೇಸ್ಟ್ ಬೇತೇನೆ ನಮ್ಮ ಈ ಜೋಕುಲೇಟ್ ಬೋರ್ಡ್ ಅಂದ್ ಕಲರ್ಫುಲ್ ಕೇಕ್ಸ್ ಮನ್ಪಾವ್ನು ಅವಕ್ಕ ಊರಿ ಉಂಡು ಕೇಕ್ ದಾಯಿ ಪಂಡ ಐಕ್ ಟಾಪ್ ಲೇಯರ್ ಉಂಡತೆ ಐತೆ ಟಾಪ್ ಲೇಯರ್ ಏರೆಗ್ಲ ಇಷ್ಟ ಆಯ್ಜಿ ಬಟ್ ಅವು ಅಗ್ಗಿನಾಗ ಒಂಜಿ ಬೇತೇನೆ ಅಗ್ಗಿನ ಲೆಕ್ಕ ಹಾಪುಂಗೆ ಕಲೆಗೆ ಸೊ ಅಂಚಾದ ಕೇಕ್ ಹೊರಿತಾನೆ ಇಜ್ಜಿನ ಕ್ರೀಮ್ ಕೇಕ್ ಪಂಡ ಪೂರ ಎಂಟಿ ಖಾಲಿ ಆದಿತ್ತು ಸೊ ಕೇಕ್ ಹೊರಿಡು ಬೊಕ್ಕ ಒನಸಗು ರಾತ್ರಿ ಚಿಕನ್ ಬಿರಿಯಾನಿ ಇತ್ತನು ಚಿಕನ್ ಕಬಾಬ್ ಇತ್ತನು ಬೊಕ್ಕ ಚಿಕನ್ ದ ಒಂಜಿ ಗ್ರೇವಿ ಇತ್ತನು ಬಿರಿಯಾನಿ ದೊಟ್ಟು ಒಂಜಿ ಸಲಾದ್ ಲೊಪ್ಪುನತೆ ಈತು ಪೂರ ಇತ್ತನು ಎನಫ್ ದಿಸ್ ಇಸ್ ಮೋರ್ ದೆನ್ ಎನಫ್ ಆಕ್ಚುಲಿ ಒಂದುವೇ ಜಾಸ್ತಿ ಹಾಪುಂಡು ದಾಯ್ ಪಂಡ ಇತ್ತೆ ರೀಸನ್ ಗೊತ್ತಾಂಡೆ ಇನಿ ಬಿರಿಯಾನಿ ದಾಯ್ ಏನ್ ಪಂಡೆ ಅನೆ ಕಡನ್ ಗೊತ್ತಾಂಡೆ ಒಂದು ಚಿಕನ್ ಬಿರಿಯಾನಿ ಪಾಕ ಹೊರಿದಿತ್ತು ಸೊ ಒಂಚಾದ ಒಂಚೂರು ಇಲ್ಲಾಗ್ಲ ಪತ್ತೊಂಬತ್ತೆ ಮೇರ್ನ ಪುದರ್ದಾದೆ ಇರ್ನ ಪುದರ್ದಾದೆ ಯಶವಂತಿರ್ನ ಪುದರ್ದಾದೆ ಪಂಡು ದಾಂಡ್ಯಾನ್ ವಸಂತ ಆಂಟಿ ಮಲ್ಲಗಿ ಕುಲ್ಲು ಬರ್ಪೇರು ಕುಲ್ಲು ಅಂಚಿ ಕುಲ್ಲು ಪಿಂಕ್ ಕಲರ್ ಪಂಚಿನ ಬರ್ತೆ ಅಪ್ ಅಪ್ ಪ್ಯಾನ್ ಐಕ್ ಬರ್ತೆ ಅಪ್ ಅಪ್ ಇತ್ತಮೇಲೆ ಬುಂಡ ಇಡೀ ಉಲಾಯ್ ಮುಟ್ಟ ಬರ್ದು ಆಯ್ತಾ ಖುಷಿಯಾನ್ ಖುಷಿಯಾನ್ ಐಕ್ ಕಂಟ್ರೋಲ್ ಅಪ್ಪುಜಿ ಹೊರಲ್ ಆಗ್ಯೋಡು ಪತ್ತೋಡು ಅಂಕಲ್ ಕಿಸ್ಕೋಣ Nine to the picture. Yashavanta. Nine kaitan kana papa nuntu. Ala battun buwan. Ala battun. Hey. ವೆಲ್ಕಮ್ ಬ್ಯಾಕ್ ಎಷ್ಟು ಚಂದದ ಒಂದು ಬರ್ಡೇ ವ್ಲಾಗ್ ಅನ್ನ ನೋಡಿಕೊಂಡು ಬಂದ್ರಲ್ಲ. ನಾನು ಮೊನ್ನೆ ಸೋಮವಾರ ಯೋಚನೆ ಮಾಡ್ತಾ ಇದ್ದೆ, ಅರೆ ಎಂತ ನಾನು ವಿಡಿಯೋ ಹಾಕ್ಲಿ, ಎಂತ ಕಂಟೆಂಟ್ ಹುಡುಕ್ಲಿ ಅಂತ ಸೋಮವಾರ ಯೋಚನೆ ಮಾಡ್ತಾ ಇದ್ದೆ. ಮಂಗಳವಾರ ಬೆಳಿಗ್ಗೆ ಸಹ ಯೋಚನೆ ಮಾಡ್ತಾ ಇದ್ದೆ. ಆಗ ಸಡನ್ ಆಗಿ ದೇವರು ಕೊಟ್ಟಂತಹ ಪ್ರಸಾದ ಇದು ಬರ್ಡೇ ಒಂದು ಬಂತು. ಅದರ ಒಟ್ಟಿಗೆ ಗಣಪತಿಯ ಪ್ರೊಸೆಷನ್ ಸಹ ಬಂತು. ಎರಡು ವಿಡಿಯೋ ಸಿಕ್ತು ನನಗೆ ಮಂಗಳವಾರ ರಾತ್ರಿ. ಈಗ ಎಂತ ಇಲ್ಲ, ನಾ ಯಾಕೆ ಹೀಗೆ ಕನ್ನಡದಲ್ಲಿ ಮಾತಾಡ್ತಾ ಇದ್ದೀನಿ ಅಂದ್ರೆ ನಂಗೆ ಮಂಗಳೂರು ಕನ್ನಡವನ್ನು ಅಚ್ಚುಕಟ್ಟಾಗಿ ಮಾತನಾಡಲಿಕ್ಕೆ ಬಹಳ ಇಷ್ಟ. ಹಾಗಾಗಿ ಒಂದು ಸಣ್ಣ ಪ್ರಯತ್ನ ಪಟ್ಟೆ. ಓಕೆ, ಏತು ಫ್ಲಾಪ್ ಆಯ್ ಏತು ಸಕ್ಸಸ್ ಆಯ್ ನೆಗುಲ್ ಕಮೆಂಟ್ ಸೆಕ್ಷನ್ ಪಲ್ಲೆ ಟ್ಯೂಸ್ಡೇ ನೈಟ್ ಎಂಕೊಂಜಿ ವಿಡಿಯೋ ಮಲ್ಪಿನ ಪ್ಲಾನ್ ಇತ್ತಜಿ, ಬಟ್ ಮಾತೆಲ್ಲ ಕೇಳೊಂದು ಇತ್ತೇರಂದು ಸಡನ್ ಅದು ಬರ್ಡೇದ ವಿಡಿಯೋ ಎಲ್ಲ ತಿಕ್ಕೊಂಡು ಆಯ್ತೊಟ್ಟಿಗೆ ಆನೆ ಗಣಪತಿದ ಪ್ರೊಸೆಷನ್ ವಿಡಿಯೋ ತಿಕ್ಕೊಂಡು ಸೊ ರಡ್ಡು ವ್ಲಾಗ್ ತಿಕ್ಕೊಂಡು ಕಂಟೆಂಟ್ ಬಗ್ಗೆ ಯೋಚನೆ ಮಲ್ಪಿನಾಗ ಇಂಚ ಸಡನ್ ಆದ ದೇವೇರ ಒಂಜಿ ಕೊರಿಯರ್ಡ ಬಾರಿ ಖುಷಿ ಆಗ್ಬಿಡು. ಸೊ ದಟ್ಸ್ ಆಲ್ ಈ ಫ್ಯಾಮಿಲಿ ವ್ಲಾಗ್, ಬರ್ಡೇ ವ್ಲಾಗ್. ನಿಕಲಿಗೆ ಮಾತಾಡಿಗ್ಲ ಇಷ್ಟ ಆನೊಂದೆನ್ವೆ ಆಯ್ನಾತ್ ಬೇಗ ಯಾ ನಿಕಲಿಗೆ ದಿಕ್ಕುವೆ ಬೊಕ್ಕೊಂಜಿ ಪುಸತಾಯಿನ ವ್ಲಾಗ್ ಮಾತೆಲ್ಲ ಕಾತೊಂದು ಪ್ಲೇ ಲಾಟ್ಸ್ ಅಂಡ್ ಲಾಟ್ಸ್ ಆಫ್ ಲವ್. ಬಾಯ್.